ಮಾತೆರೆಗಳ ತುಳುವನಾಡು ಚಾನಲ್ಗೆ ಸ್ವಾಗತ. ಒಂದು 15 ತಾರೀಕದಲ್ಲ ಪಕ್ಕ 15 ತಾರೀಕದಲ್ಲ ಪ್ರೋಗ್ರಾಮ್ ಪಾಡೊಂದುಲ್ಲ. 15ಗೆ ಪಂಡ ಕೊಡಿಯೇರ್ದನ್ನು 14ಗೆ 15ಕ್ಕೆ ಹಳ್ಳತ್ತಾಯರ್ನ ನೇಮ ಆಗ್ತಾನೆ. 15 ದಿನ ಪಟ್ಟಂದೆ ಚಾಮುಂಡಿ ಅವರನ್ನು ಮಾಡ್ತಾನೆ. ಅವೇನು ಪಾಡೊಂದಿಲ್ಲ, ಅವ್ನು ತೊಂತೆ ಪಾಡೊಂದಿಲ್ಲ ಅತ್ತೆ. ಜೊತೆಲಿ ಭಂಡಾರ ಬರೋದು ಭಂಡಾರ ಬರ್ಕೊಂಡ ದೇವರನ್ನ ಕತ್ತಿ ಬಕ್ಕ ಮೊಗ್ಗಪುರ ಅವೇನು ಪತ್ತೊಂದು ಬರ್ತೀವಿ. ಅವು ಒಂದು ತೆತ್ತು ನಡೆದಾರೆ ಇರ್ತೈತೆ. ಜನ ಮಲ್ಲ ಮಲ್ಲಂದ ಪಲ್ಲಂಕಿ ಬಡಪು ಒಂದು ಆಯ್ತ ಪೂಜಾರಿ ಒಂದು ಹಳ್ಳತ್ತಾಯರು ಪಟ್ಟಂದೆ ಪಿಲಿಚಂದ ಕಟ್ಟನು ಪೂರ ಪರವೇರು ಪಂಡ ಭೂತ ಕಟ್ಟುನಗ್ಲೆಲ್ಲ ಪರವೇರು ಪಂಬದೇರು ಬಕ್ಕಂದು ನಲಿಕೆದಾಕಲು ಒಂದು ಬರೋಲ್ಲೇರು. ನಲಿಕೆದಾಕಲು ಮುಲ್ಪ ನಮ್ಮ ಕಲ್ಲುರಟಿನ ಪೂರ ಕಟ್ಟುನ ಕಲ್ಕುಡನ ಪೂರ ಕಟ್ಟುನು ನಲಿಕೆದಾಕಲು ಮೂಲು ಕಟ್ಟುನು ಮೇನ್ ಕಟ್ಟುನು ಮಾತ್ರ ಪರವೇರು ಪರವೇರು ಬತ್ತ ಅದನ್ನ ಮೂಲು ಪಂಡಿತ ವೇಷ ಬಡ್ನೆಲ್ಲ ತೋಜಾವೆ ಬಕ್ಕ ಒಂಚೂರು ದೆಪ್ಪುನೆಲ್ಲ ತೋಜಾವನ್ನಿಲ್ಲ ನೆಂತುಲೆ ಮತ್ತು ಪೂಜಾರಿ ಪಂಡಿತ ಭಂಡಾರ ಭತ್ತದ ಆತನು ಭತ್ತದ ಐನರದು ಬಕ್ಕ ಅಂತ ಕಾರ್ಯಕ್ರಮ ಕೊಂಡು ಮುಲ್ತುಲಿ ಆಗಲು ವೇಷ ಪಾಡೊಂದಿಲ್ಲ ಅವೇನು ಅರ್ಧಲ ಪಾಡೋನು ಅಂತಾರೆ ಬಣ್ಣ ಪಾಡೋನಿಗೆ. ಹಳ್ಳತ್ತಾಯರು ನೋಡ ರಕ್ತೇಶ್ವರಿ ದೇವಿಗೆ ಮತ್ತು ಹಳ್ಳತ್ತಾಯರ್ನೊಟ್ಟಿಗ ಅನ್ನ ಭವನೆಲ್ಲ ಉಂಡು. ಆನಿ ಹಳ್ಳತ್ತಾಯರ್ನ ಭವನ ಪುರ ನೇಮ ಪಕ್ಕ ಮುಕ್ಕುಲೆ ಪಟ್ಟಂದೆ ಪಿಲಿ ಚಾಮುಂಡಿಲ ಕಟ್ಟುನು.
ಹದಿನಜದಾನಿ ದರ್ಶನದ ಬಲಿ ಅಣ್ಣ ದೇವರಿನ ಪುಷ್ಪ ಕನ್ನಡಿ ಬರ ಇದು ತಿಳಿದಾರೆ ತುಂಬೊಂದುಲ್ಲೆರ ತವೇನು ಪಾಡ್ದು ಅಲಂಕಾರ ಮಲ್ತು ಬಲಿ ಬರ್ಪುಂಡು ಸುತ್ತ ದೇವಸ್ಥಾನದ ಸುತ್ತ ಬರ ಹಿಡ್ದು ಲಾಸ್ಟಿಗೆ ಬಟ್ಟಲು ಕಾಣಿಕೆ ಅದು ನೆಕ್ಸ್ಟ್ ವಸಂತ ಕಟ್ಟೆ ಉಂಡತ್ತೆ ಐಟು ದೇವರಿಂದ ಇದು ಪೂಜೆ ಮಾಡ್ಕೊಂಡು ಹಿಡ್ದು ಬೊಕ್ಕ ದೇವ್ರ ಗುಂಡದಲ್ಲ ಇಪ್ಪುಂಡ ಬೊಕ್ಕ ಮಹಾಪೂಜೆ ಆನಿತ ದರ್ಶನದ ಬಲಿ ಆಂಡ್ ಮುಜಿನ ದಿನತ್ತ ಎಂಗ್ಲ ಜಾತ್ರೆ ನೆಕ್ಸ್ಟ್ ಆನಿ ರಾತ್ರಿ ಪಟ್ಟಣ ದೇವಿಯ ಬಲಿ ಚಾಮುಂಡಿಪುರ ನೇಮ್ ಉಂಡು ಆಂಡ ಅವೇನು ದುಮ್ನ ನೇಮ್ ಮಲ್ದು ಕೆಲವೊಂಜಿ ಕಾರಣ ಉಂಡಾಗ್ಲಿ ಭೂತಗಟ್ಟಿನಲ್ಲಿ ಬರುವಂತೆ ಪ್ರಾಬ್ಲಮ್ ಆಗಿಂಟು ಅದಕ್ಕೆ ದುಮ್ನ ನೇಮ್ ಮಲ್ತ ಬಿಡ್ತು ಒಟ್ಟಿಗೆ 7 ಭೂತಲೆನ್ನ ಮಲ್ತ ನಮ್ಮ ತುಯ್ಯತ್ತೆ ನೆಕ್ ದುಂಬು ಅವು ಬಲೆ ನಮ್ಮ ದರ್ಶನದ ಬಲಿನ ತೂದು ಬರ್ಕು.
ಆಯ್ತಾ ಹಾಂ ದೇನಿಗೆ ಕುದೇರಿ